ಹಾಯ್ ಉಂದೆ ಸಾಯಿ ರಾಧಾ ಹೆರಿಟೇಜ್ ಒಂದೊಂಜಿ ಪ್ರೈವೇಟ್ ಪ್ರಾಪರ್ಟಿ ನೆಕ್ ಕಾಂತಾರ ಹೌಸ್ ಅಂದ ಪನ್ಪೇರು ಈ ಇಲ್ಲನ ದುಂಬುದ ಓಲ್ಡ್ ಸ್ಟೈಲ್ ಡಿಸೈನ್ ಮಂತೇರು. ಈ ಇಲ್ಲದ ಉಲಾಯ್ಡು ಅವಡು ಫುಲ್ಲು ಇದಾಯ್ಡು ಫುಲ್ಲು ಆ್ಯಂಟಿಕ್ ದುಂಬುದ ಓಲ್ಡ್ ಆ್ಯಂಟಿಕ್ ಪೀಸ್ ಪೂರ ದೀತಿರ್ನಿತ್ತು. ಮುಂತ ಡೋರ್ದ ಮರದ ಕೆತ್ತನ ಭಾರಿ ಶೋಕುಡು ಕೆತ್ತಿದ್ದೀರು ಡಿಸೈನ್ ಮಾಡಿದ್ರು. ಮುಲ್ಪಂತೂ ಫೋಟೋಶೂಟ್ ಮಲ್ಪರಂತೂ ಭಾರಿ ಎಡ್ಡೆ ಜಾಗ. ಈ ಮದ್ಮೆದ ಪೂರ ಫೋಟೋಶೂಟ್ ಮಾಡ್ತಾರೆ ಮಸ್ತ್ ಎಡ್ಡೆ ಪ್ಲೇಸ್ ಮುಲ್ಪ ಸೀಸನ್ ಮದ್ಮೆದ ಸೀಸನ್ ಅಂತೂ ಡೈಲಿ ಮುಲ್ಪ ಫೋಟೋಶೂಟ್ ಆಗೊಂಡಿರ್ಕೊಂಡು ಮದ್ಮೆದ ಪೂರ ಮುಲ್ಪ ಒನ್ ಡೇ ವೆಡ್ಡಿಂಗ್ ಫೋಟೋಶೂಟ್ ಮಲ್ಪರಿಗೆ 3000-5000 ಮಟ್ಟಾಗಿ ತಂದಿರು. ಕಾಂತಾರ ಪಿಕ್ಚರ್ದ ಶೂಟಿಂಗ್ಲ ಮುಲ್ಪನೆ ಆತೀನಿ. ಅಂಚನೆ ಮುಲ್ಪನ ಫ್ಯಾಮಿಲಿ ಪುರಲೆತ್ತು ಮತ್ತು ಸ್ಟೇಲ ಮಲ್ಪೊಲಿ ದಿನಕ್ಕೂ 2000-4000 ಇಂಚ ಪುರ ಚಾರ್ಜ್ ಪಾಡ್ಬೇರಾಗಲಿ. ಇಲ್ಲದ ಉಲೆ ಮೈತುಲೆ ಎಂಚ ಉಂಡಂದು ಪಕ್ಕಾ ಓಲ್ಡ್ ಸ್ಟೈಲ್ಡ್ ಅದು ಭಾರಿ ಪೊರ್ಲುಂಟು. ದುಂಬು ಪೂರ ನಮ್ಮ ಇಲ್ಲದ ಪೂರ ಏನು ಮತ್ತು ಯೂಸ್ ಮಾಡ್ಕೊಂಡು ಇತ್ತೇರು ಡೈಲಿ ಯೂಸ್ ಪೂರ ಮೂಪ ಇತ್ತೆ ತೂರ್ ತಿಕ್ಕೊಂಡಿಟ್ಟು. ಅಂಚನೆ ತೊಳಸ್ಕಟ್ಟೆ ಗೂವೆಲ್ ತುಲೆ ಗೂವೆಲ್ ಅಂಚನೆ ಗೂವೆಲ್ಲ ದುಂಬುದ ಸ್ಟೈಲ್ ಉಂಟು. ಗೋಲ್ಡ್ ತುಂಬ ಸ್ಟೈಲ್ ಎಂಚ ನೀರು ಹೋಯ್ತಾ ಇತ್ತೇಳು ಬಲ್ಲಬಾರ್ದು ಒಂದು ಮರತ ವೀಲ್ದಲಕ್ಕ ತುಡೆ ಮುಂದೆ ಎಟ್ಟೆ ನೀರು ಹೋಯ್ಬೋದು. ಒಂದು ದುಂಬುದ ಮಣ್ಣದ ಪುರ ಮಲಮಲ್ಲ ಬಾಜನದುಲೆ ಒಂದು ದುಂಬುದ ಎತ್ತಿನ ಗಾಡಿ ಬಂತ ಎತ್ತಿನ ಗಾಡಿ. ಅಂಚನೆ ಮುಲ್ಪ ದುಂಬುದ ಗಾಡಿಲುಂಡು ರಾಯಲ್ ಎನ್ಫೀಲ್ಡ್ ಬೈಕ್ ಬೊಕ ದುಂಬುದ ನಮ್ಮ 4-ವೀಲರ್ ಉಂಡು ತುಳಿ. ಬೈಕ್ ಜೀಪ್ ಅಂಚನೆ ಕೆಲವುರ ಗಾಡಿಲೆಲ್ಲ ದುಂಬುದ ಓಲ್ಡ್ ಸ್ಟೈಲ್ದ ಮುಲ್ಪ ಫೋಟೋಶೂಟ್ ವೆಡ್ಡಿಂಗ್ ಶೂಟ್ ಮರ ಪರ್ಮಿಷನ್ ಬೋದು. ಸೊ ಏನು ಮುಲ್ಪ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊಡ್ದುಪ್ಪೆ ಆ ನಂಬರ್ ನೀವು ಕಾಲ್ ಮಲ್ತು ಕೇನೋಲಿ.